ಹಾಯ್ ಹಲೋ ಫ್ರೆಂಡ್ಸ್, ಎಂಚೊಲ್ಲರು? Welcome back to our YouTube channel. ಎಂಕನ ಬಾಬುದ ಗಲಾಟೆ ಒಂದುಂಡು ಕುಲೆ. ಬಾಬುದ ಲಂಗಲ ಗಲಾಟೆ ಒಂದುಂಡು. ಡಿಯಾ, ಡಿಯಾ, ಇಡಬಲಿ, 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 ಡಿ ಇಡಬಲಿ. ಅಣ್ಣ ಬಲ್ಲ, ಅಣ್ಣ ಬಲ್ಲ, ಡಿಯ ಬೊಚ್ಚಿ, ಅಣ್ಣ ಬಲ್ಲ. ಈ ಕುಲ್ಲು ಆ ಪಡಿ ಬಲ, ಈ ಬಲ, ಆ ಬಲ, ಈ ಬಲ, ಈ ಬಲ, ಆ ಈ ಬಲ, ಆ ಲಕ್ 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 ಲಕ್, ಆ ಈ ಬಲ, ಈ ಬಲ, ಈ ಬಲ. ಆ ಅಣ್ಣ ಪತ್ತ, ಅಣ್ಣ ಪತ್ತ. ಓಲ ಬೊಚ್ಚಿಗೆ ಅಲ್ಲಿಗೆ ಹೋಯ್ಟ್ಲೆ ಇಂಟ್ರೆಸ್ಟ್. ದಿಯಾ, ಬಲೆಪ್ಪು. ಹಾಯ್ ಮನ್ಪುಲೆ, ಹಾಯ್ ಮನ್ಪುಲೆ. ಹಾ, ಹಾಯ್, ಹಾಯ್. ಬೆಚ್ಚ ಬೆಚ್ಚ ದೋಸೆ, ಕ್ಯಾರೆಟ್ ಜ್ಯೂಸ್ ಬರೋಂದುಲ್ಲ. ಇವಳೆಂತ ಮಾಡ್ತಿದ್ದಾಳೆ? ಬಾಬು ಕುಂಟಾರ್ದೊಂದುಲ್ಲೇರು. ಪನ್ನೀರ್ ಗ್ರೀನ್ ಮಸಾಲ ವಿತ್ ಅಕ್ಕಿ ರೊಟ್ಟಿ ರೆಡಿ ಆತಂಡು. ಅಂಚ ಎಂಕಲ್ತೆ ತಿನರೆ ರೆಡಿ ಆವೊಂದುಲ್ಲ. ಬಾಬು ಕುಂಟಾರ್ದು ಸಾಕಾತಂಡು, ಸುರು ಬಾಬು ಕೊರೊಡಿತ್ತೆ. ಪನ್ನೀರ್ ಗ್ರೀನ್ ಮಸಾಲ ಅಕ್ಕಿ ರೊಟ್ಟಿ ಎಡ್ಡೆ ಕಾಂಬಿನೇಷನ್, ಬಾರಿ ಶೋಕ್ ಆಪುಂಡು ತಿನರೆ. ಚಿಕನ್ ಗ್ರೀನ್ ಮಸಾಲಾಗ್ ರೆಸಿಪಿ ಬಂದಿತ್ತತೆ, ಸೇಮ್ ಅಂಚನೆ, ಬಟ್ ಚಿಕನ್ದ ಬದಲು ಪನ್ನೀರ್ ಪಾಂಡಾಂಡ್. ಬಾಬುಗ್ ದೊಡ್ಡನೊಟ್ಟಿಗೆ ವನಸ್ ಪೋಡಿಗೆ. ಅಂಚ ದೊಡ್ಡನೊಟ್ಟಿಗೆ ಕುಲೊಂದು ಆರ್ನ ಗೊಬ್ಬುನ ಪ್ಲೇಟ್ ಕನ್ನತದು ಚುಚು ಒಂಜೊಂಜಿ ನುಪ್ಪು ತಿನ್ನೊಂದುಲ್ಲೆರ್. ಬಾಬು ಎಂಕ್ಲೆನ್ ಪ್ರ್ಯಾಂಕ್ ಮನ್ಪುಂತೊಲೆ. ಬಲ್ಲೆ ಬಲ್ಲೆ ಪಂದ್ ಎಲ್ಯ ಬಾಲ್ದ ಲೆಕ ಬಪ್ಪುನು, ಕೈಕ್ ಬರ್ರೆನಗ ಸೀದಾ ಪೋಪುನ ಬಾಬು. ಬಾಬು ಇತ್ತೆ ಎಲ್ಯ ಬಾಲೆ ಆಪುನ, ಇತ್ತೆ ಪರತೊಂದು ಬರ್ಪಿನ ಬಾಲೆ ಆತೇರ್. ಮಾಮಿ ರಾಣಿನ ವಾಕಿಂಗ್ ಲೆತ್ತೊಂದು ಬೈದೇರ್. ಇಲ್ಲಡ್ ಲವ್ ಬರ್ಡ್ಸ್ ಉಂಡವೆ. ಈ ರಾಣಿ ಅವೆ ಅಟ್ಯಾಕ್ ಮನ್ಪರ ತೂವೊಂದುಂಡು, ಮಸ್ತ್ ಟ್ರೈ ಮಂತೊಂದುಂಡು. ಬಾಬುಲ ರಾಣಿನ ಪಿರಡೇ ಪೋವೊಂದುಲ್ಲ. ರಾಣಿ. ರಾಣಿ ಮಸ್ತ್ ಟ್ರೈ ಮಂತಂಡು, ಅಂಚಿ ಪೋವೊಂದುಂಡು, ಇಂಚಿ ಪೋವೊಂದುಂಡು, ಆಂಡಲ ಐಕ್ ಅಟ್ಯಾಕ್ ಮನ್ಪರೆಗ್ ಆವೊಂದಿಜ್ಜಿ. ರಾಣಿನ ದೃಷ್ಟಿ ಲವ್ ಬರ್ಡ್ಸ್ ದ ಮಿತ್ತೆ ಉಂಡು. ಎಂಗ್ಲು ವಿಜಯಕ್ಕನ ಇಲ್ಲಾಗ ಪೋಂದುಲ್ಲ. ಯಾನ್ಲ ಬಾಬುಲ. ಆರ್ನ ಪೊಸತ್ ಇಲ್ಲ ಒಂದುಂಡು. ಮಾಮಿ ಗಿಡ ಕೊರ್ದಿತ್ತೆರ್, ಅಂಚ ಅವ್ಲು ಪೋದು ನಡ್ರೆಗ್. ಅಲ್ಪ ಪಾನಿಪುರಿತ ಅಂಗಡಿ ತೋಜಿಂಡು. ಅಲ್ಪ ಪೋದು ರಡ್ಡ್ ಪ್ಲೇಟ್ ಶೇರ್ ಮಂತ್ ತಿಂದು, ರಡ್ಡ್ ಪ್ಲೇಟ್ ಇಲ್ಲಾಗ ಪತೊಂದು ಬತ್ತದು. ಖುಷಿ ಆಂಡ್ ಪಾನಿಪುರಿ ತಿಂದು. ಬಾಬು ಕೊಕ್ಕ ತಿನ್ಪುನಿ, ಎಂಕ್ಲೆಗ್ ಇಜ್ಜೆ? ಹ್ಮ್ ಆಮ್ ತಿನ್ಪುಜಾರ್, ಕೊಕ್ಕ ಮಾತ ತಿನ್ಪುನತೆ. ಮುಲ್ಪ ಗುವೆಲ್ ತೋಡ್ದಿತ್ತೆರವೆ. ಅಲ್ಪ ಮಣ್ಣು ಇತ್ತಂಡು ಮಸ್ತ್. ಅಂಚ ಎಂಕುಲು ಗಿಡಕ್ ಮಣ್ಣು ಪಾಡ್ರೆ ಮಣ್ಣು ಕನತ್, ಅಂಚ ಮಣ್ಣು ಪಾಡೊಂದುಲ್ಲೆ ಯಾನ್. ಮುರಣಿ ಅಮ್ಮ ಕನ್ ಇಲ್ಲರ್ದು ಗೊಬ್ಬರ ಕಂದಿತ್ತೈತೆ, ಅಂಚ ಗೊಬ್ಬರ ಪೂರ ಪಾಡ್ದೆ. ಗೊಬ್ಬರ ಪಾಡ್ದು ಬೊಕ್ಕ ಮಣ್ಣು ಪಾಡೋಡತ್ತೆ, ಇಜ್ಜಿನ ಬರ್ಸಗ್ ಪೂರ ಗೊಬ್ಬರ ಪೋಪುಂಡತೆ. ಐಕೋಸ್ಕರ ಮಣ್ಣು ಕಂತು ಮಣ್ಣು ಪಾಡೊಂದುಲ್ಲೆ. ನಿಕುಲ್ಲ ಗಿಡಕ್ಲೆನ್ ಪಿದೈ ದೀವೊಡ್ಚಿ, ಉಲೈ ದೀಲೆ. ಉಲೈ ಪಂಡ ಫುಲ್ ಉಲೈ ದೀವೊಡ್ಚಿ, ಬರ್ಸದ ನೀರು ಚುಚುರು ಪನಿ ಪನಿ ರಟ್ಟೋಡು, ಅಂಚ ದೀಲೆ. ಪಿದೈ ದೀಂಡ ಫುಲ್ ಕುರಿದು ಪೋಪುಂಡು ಗಿಡಕ್ಕುಲು. ಈತ್ನೆಟ ದೊಂಬಿತ್ತಂಡು, ಇತ್ತೆ ಒಂಚೂರು ಮುಗಾಲ್ ಆತಂಡ್. ಯಾನ್ ಪಂದು 2 ನಿಮಿಷ ಆತಜಿ, ಜೋರುಡೆ ಬರ್ಸ ಬರೋದುಂಡು. ಬಾರಿ ಜೋರುಡೆ ಬರೋದುಂಡು ಬರ್ಸ. ಅಬ್ಬಾ! ಒಂಜಿ ರಡ್ಡ್ ದಿನಟ್ ಬರ್ಸ ಇತ್ತಿಜವೆ, ಇತ್ತೆ ಬಾರಿ ಬೊಲ್ಲ ಉಂಡು ಬರ್ಸ. ಸೇಮೆ ದಡ್ಡಿಯ ತಾರಾಯಿದ ಪೇರು ಎನ್ನ ಫೇವರೇಟ್ ಫುಡ್. ಇನಿ ಮಂಡೆ ಐತೆ, ಅಂಚೆ ಎಂಕುಲು ದೇವಸ್ಥಾನಕ್ಕೆ ಪಿದರ್ದ. ಹಸ್ಬೆಂಡ್ ಟೆಂಪಲ್ಗೆ ತಂಪಾಡ್ರೆ ಪೋತೇರ್, ಅಂಚೆ ಅರೆಗ್ ವೆಯ್ಟ್ ಮಂತೊಂದುಲ್ಲ. ಹಾಯ್. ಹಾಯ್. ಹಲೋ, ಹಲೋ, ಏ ರೆಡಿಯಾನೆ? ಹಲೋ ಬಾಬು, ಹಾಯ್ ಪನ್ಲೆ. ಎಂಗ್ಲೆ ಬಾಬು ಕೋಪ ಬೈದಿನವೇ, ದಾನೇನು ಗೊತ್ತಿಜ್ಜಿ. ಕೋಪನೇ, ಕೋಪನೇ? ಅಯ್ಯೋ, ಕೋಪಗೆ ಎಂಕ್ ಬಾಬು. ದಾಯ ಕೋಪ? ಬಾಬುಗು ಯಾನ್ ಅಂಗಿ ಯಾನ್ ಡ್ರೆಸ್ ಪಾಡ್ದೈತೆ ಯಾರಿಗೆ ಬಾಬುಗು ಡ್ರೆಸ್ ಪೊಗ್ಲುದ ಪಾಡ್ದೆ ಅಂಗಿ ಪೊಷತ್ ಬೋಡೆ ಒಂದು ಶೋಕ್ ಉಂಡು ಒಂದು ಬೊಚ್ಚೆ ಬೇತೆ ಬೋಡೆ ಬೇತೆ ಬೋಡೆ ಓ ಬೋಡು ಓ ಆ ಅವು ಬೋಡೆ ಆ ಪೂರದೆತ್ತ ನಿನ್ನ ಬಾಬು. ಅಪ್ಪುಜೆ ಆಂಡತಿ ಅಲ್ಲಿ ಸ್ಟಿಕ್ಕರ್ ಬಾಬುದು ಸ್ಟಿಕ್ಕರ್ ಅಲ್ಲ ಸ್ಟಿಕ್ಕರ್ ಅಡಿಗೆ ಬಾಬು ಪಾಡುನ ಸ್ಟಿಕ್ಕರ್ ಇಡೆ ಪಾಡ್ನ ಇಡೆ ಸ್ಟಿಕ್ಕರ್ ಇಡೆ ಪಾಡ್ನ ಅವು ಹೇರ್ ದಮೂಲ ಆಂಡತ. Good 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 good. ತುಕ ತುಕ ಪಾಡುವೆ. ಟೆಂಪಲ್ ಪೋರೆ ಪಿದರ್ದು ಕುಲ್ದವೆ ಮುಲ್ಪನಿ ಇಲ್ಲ ಕೈತಲವೆ ಒಂಜಿ 5 ಮಿನಿಟ್ಸ್ ಉಂಡಾತೆ. ವೆಹಿಕಲ್ ಪೋಂಡರ ಅಪ್ಪ ಪೋದು ಬರೋದು, 10 ಮಿನಿಟ್ಸ್ ಪೋದು ಬರೋದು. ಆ್ಯಕ್ಚುಲಿ ನಮ್ಮ ಇಲ್ಲಗುಂಡತೆ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ಟೆಂಪಲ್ ಪಂಡ ದೇವಿನ ಟೆಂಪಲ್, ಬೊಕ್ಕ ಮೂಲು ಈಶ್ವರ ದೇವರನ ಟೆಂಪಲ್, ಬೊಕ್ಕ ಹನುಮಂತ ದೇವನ ಟೆಂಪಲ್ ಒಂದು ಪೂರ ಕೈತಲ್ಡೆ ಉಂಟು. ಬೇತೆ ಓಲ ಉಂಡ ಟೆಂಪಲ್? ಬೇತೆ ಉಲ್ಲ ಟೆಂಪಲ್ ಉಂಡ. ಬೊಕ್ಕೊಂಜಿ ದೇವರ ಗುಡ್ಡೆ ಪಂದವೆ. ಅವು ಪಂಡ ಈಶ್ವರ ದೇವರ ಮೂರ್ತಿ ಉಂಡತೆ, ಅವು ಸೃಷ್ಟಿ ಆತೀನಿ ಅಲ್ಪನೆ. ಸೊ ಅವು ಒಂಜಿ ಉಂಡು ಟೆಂಪಲ್. ಬೊಕ್ಕ ಹ? ಬೊಕ್ಕ ಕೊರಗಜ್ಜನ ಟೆಂಪಲ್ ಉಂಡು. ಬೊಕ್ಕ ಮುಲ್ಪ ಮಸ್ತ್ ಟೆಂಪಲ್ ಉಂಡವೆ ಪೋಪುನಾಂಡ. ಆ ತಿರ್ತುಗುಂಡು ಉಂಡು. ಅಖಿಲೇಶ್ವರ ದೇವಸ್ಥಾನ ಪೋಂದುಲ್ಲವೆ. ಇನಿ ಮಂಡೆ ಐತೆ, ಅಂಚ ಟೆಂಪಲ್ ಪೋದು ಬರ್ಕ ಪಂದ್. ಬಾಬಾ ಹಾಯ್ ಮನ್ಪುಲೆ. ಕಿಶ್ಕೊಲ್ಲೆ ಪ್ಲೇನ್ ಕಿಶ್ಕೊಲ್ಲೆ. ಆ ಗುಡ್ ಬೇಬಿ. ಆ thank you. ಪೋನಾಗ ಹೈಸ್ಕೂಲ್, ಪ್ರೈಮರಿ ಪೂರ ಸ್ಕೂಲ್ ಕಾಲೇಜಸ್ ಪೂರ ತಿಕ್ಕೊಂಡವೆ. ಅಲ್ಲಿ ಅಲ್ಪ ಒಂದು ತೋಜುಂಡತೆ ಕೊಡಿಮರ, ಅವು ಟೆಂಪಲ್ ಅವೆ. ಮುಲ್ಪ ಒಂದು ಒಂದು ಚೆಂಡೆದ ಕಂಡ. ಈ ಟೈಮುಡು ಕಂಡಗ ಬಿತ್ತು ಪಾಡುವೆರು, ಅಂಚಾಲೆ ಅವು ಬಿತ್ತು ಕೊಡಿದನು. ನಿಕಲು ಪುರಲ್ದ ಜಾತ್ರೆಗೆ ಬತ್ತಿಪ್ಪರ್, ಅಪಗ ಚೆಂಡು ಪಂದಿಪ್ಪುನತೆ. ಚೆಂಡು ಈ ಕಂಡಡೆ ಅಪ್ಪುನ. ಡಿಯಾ ಡಿಯಾ ದಾನೆ ಚಪ್ಪೆ ಚಪ್ಪೆ ದಾನೆ. ಹಾಯ್ ಮನ್ಪುಲೆ. ಹಾಯ್ ಕಿಶ್ಕೊಲ್ಲೆ. ಬಲ್ಲೆ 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 ಬಲ್ಲೆ. ಟೆಂಪಲ್ ಪೋಯಿ, ಜೋಜದಡಿ ಪೋಯಿ ಪಲ್ಲೆ, ಜೋಜದಡಿ ಪೋಯಿ ಪಲ್ಲೆ. ಹೇರೆ ಮುಲ್ಪ ಬೋರ್ಡ್ ಪಾಡ್ದೆರ್ ಟೆಂಪಲ್ಗ್. ಒಂದು ಕುಡೊಂಜಿ ರೈಟ್ ಸೈಡ್ ಬೋರ್ಡ್ ಪಾಡ್ದೆರ್. ಅವು ಕಲ್ಕುಟ ದೇವರ ಗುಡ್ಡೆ. ದೇವರ ಗುಡ್ಡೆ ಪಂಡೆತೆ ಒಂಜಿ ಶಿವಲಿಂಗ ಉದ್ಭವ ಆತಂಡ್ ಪಂದ್. ಅಡೆ ಪೋಪಿನ ರೋಡ್ ಅಂಚಿ ಪೋದು ಬೊಕ ಅವು ಬೀಸ್ ರೋಡುಗ್ಲ ಟಚ್ ಆಪುಂಡು ರೋಡ್. ಡಿಯ ಬಾಬು ಹುಂಡಿ ಕಾಸು ಪಾಡ್ನ ಪಂಡ ಮಸ್ತ್ ಇಷ್ಟ. ಅಲ್ಲಿ ಪಾಡ್ರೆಗ್ ಪೋತೆರ್. ಇತ್ತೆ ದಾದ ಮನ್ಪುವೆರ್ ತೂವರ್ ತೂವೊಡು, ಪಾಡ್ವೇರ ಅತ್ ಸೀದಾ ಪತ್ತೊಂದು ಪಿರ ಬರ್ಪೆರ. ಪೊಲಿ ಪೊಲಿ ಪಾಡ್ದು ಬಲಿ, ಪಾಡ್ದು ಬಲಿ. ಆ ಪಾಡ್ಲೆ. ಆ ಗುಡ್ ಬಾಬಾ. ಟೆಂಪಲ್ಡ್ ದೇವೆರ್ನ ದರ್ಶನ ಮಂತುದು ಪಿರ ಬರೊಂದುಲ್ಲ ಇಲ್ಲಗ್. ಮಾತೆರ್ಲ ಕ್ಯಾರಮ್ ಕ್ಯಾರಮ್ ಎದುರು ದೀದ್ ಗೊಬ್ಬುನತೆ. ಆಂಡ ಡಿಯಾ ಬಾಬುನ ಸ್ಪೆಷಲ್ ಕ್ಯಾರಮ್ ದ ಮಿತ್ತ್ ಕುಲ್ಲೊಂದೆ ಗೊಬ್ಬುನ. ಗೊಬ್ಬುಲೆ ಗೊಬ್ಬುಲೆ ಬಾಬು. ಆ ಆ ಆ ಆ ಆ. ಬಾಲೆನ್ ಮಾಮಿನಲ್ಪ ಬುಡ್ದು ಮೊಬೈಲ್ಗ್ ಸ್ಕ್ರೀನ್ ಗಾರ್ಡ್ ಪಾಡ್ರೆ ಪೋದಿತ್ತವೆ. ಐಕ ಬಾಲೆಗ್ ಮಂಗಟವರೆ. The ಈತ್ ಕನತಿನ್ ಚಾಕ್ಲೇಟ್. ನಮ್ಮ ಚಾನಲ್ ತೂಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಅಲ್ಪನೆ ಇತ್ತಿನ ಬೆಲ್ ಬಟನ್ ಮಿತ್ತ ಕ್ಲಿಕ್ ಮನ್ಪುಲೆ. ನನ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ವ. Until then, take care, tata, bye. Thank you for watching.